Hi guys, welcome back to the Angler on Board YouTube channel. ಇನ್ನಿತ ಹಿಡಿಯೋದು ಏನೋ ಒಂದು ಗುರಿ ದೇವರ ಹೋಗಂದಿಲ್ಲ ಇಪ್ಪ ತುದೇಟ್ ಫುಲ್ಲು ನೀರು ಬೋದು ಬೊಲ್ಲ ಗಟ್ಟ ಸೈಡ್ ಪೂರ ಎಡ್ಡೆ ಬರ್ಸಬೋದು ನಂಚರದ ಎಂಕಲ್ಲ ತುದೇಟ್ ಪೂರ ನೀರು ಆತನು ತೂಲಿ ಕೋರ್ದ ಕರ್ಲು ಪೂರ ಮೇವು ತೊಟ್ಟೆ ಅವಿನಿಸ ನೆಟ್ಟು ಬಲೆಟ್ ಕಟ್ಟದ ಬೊಕ್ಕ ಬೊಕ್ಕ ಗೂರಿ ಬಾಡ್ನು ತೋಡು ಪೂರ ಒಲ್ಲ ನೀರು ಆತ ತುದೇಟ್ ಸರಗ ನೀರು ಆತನು ಜರ ತುದೇಟ್ ಗೂರಿ ದೇವರ ಹೋಗಂದಿಲ್ಲ ನೀ ತುಕೈಸ ಕರ್ಲು ಪೂರ ಕಟ್ಟಗ ಗೂರಿಗೆ కర్రలు కట్టదాండు అయినా సరే గూరి కట్టు గూరి పోయేసల మరి అలా లాస్ట్కి ఇది నా ఒక ఈసలని చెప్పింది తోలి కర్రలు కర్రలు అయితే గూరి కట్టగా ಅಷ್ಟೇ ಗೋರಿ ಪೂರ ಸೆಟ್ ಆಂಡಿ ಸರ್ ಪೂರ ಕಟ್ಟದಾಂಡು ಪೂರ ಗಟ್ಟಿ ಮಲ್ತು ಪೂರ ಯಾನ್ ಪಾಡಿನ ಮೇವಿಸಿ ಮುಲ್ಪ ಅನ್ಕೊಂಡು ತೂಲಿ ಓಲ್ ಪೊಲಾಡುಂಡು ತೂಲಿ ಒಂದು ಗೂರಿ ಸೆಟ್ ಅನ್ನ ನಾನು ಈಗಲೇ ಡೈರೆಕ್ಟ್ ತುದೆಗೆ ತಿಕ್ಕುವೆ ತುದೆ ತಲ್ಪ ಬತ್ತೆ ಸರ್ ತೂಲಿ ನೀರು ಫುಲ್ ಉಂಡು ಸರ್ ತಿರ್ತು ಒದ್ದು ತೋಜವನಿಗೆ ಕ್ಲೀನ್ ಜನ ಗೂರಿ ಮುಲ್ಪನ್ನು ತೂಲಿ ಅವನೇನು ತುದೆಗೆ ದಿಕ್ಕೆ ಸರ್ ಸಿತ್ತೆ ಅಲ್ಪ ಅಲ್ಪ ಸಹ ಗುರಿ ದಿಕ್ಕೆ ಸರ್ ಇದು ಹದ ನೀರುಂಡು ಬರ್ತಾನು ಸ್ಲೋ ತುಕ ಇಂಚಾಪನ್ ತುಕ್ಕೆ ಸರ್
suruh pinta kallu baru set wal diwan udah aku orang yang baru lagi. Small pet guri pura set mal dida hand. Ane se undu ballanu ballad pondada enkale mittu guri weipu leka mittolanda kattodite. Tole guri set mal dite. ಎರಡು ಮುಜಿಕ್ ಚೂರು ಅಂಚಿಂಚಿ ಸೈಡ್ ಪೂರ ಕಲ್ದಿವರಂಡು ಅಪುರ ಇದ್ನ ನನ್ನನಿಗಲೆ ಡೈರೆಕ್ಟ್ ಎಲ್ಲ ಕಾಂಡೆ ತಿಕ್ಕುವೆ ಚನಿ ಎಲ್ಲದಕ್ಕ ಕಾಂಡೆ ಏತು ಗೂರಿ ಜಂಜಿ ಬೂರು ವೈಟ್ ಆ್ಯಂಡ್ ಸಿ ಬರ್ದ ಜಂಜಿಲಿ ಏತು ಬೂರು ಎಲ್ಲ ಕಾಂಡೆ ತುಕ್ಕ ಅಂಚನೆ ಎಲ್ಲ ಕಾಂಡೆ ಸಿಕ್ಕಗ ಎಸಿತ ಸ್ವಲ್ಪ ಬತ್ತೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ತೂಲಿ ಟೈಮ್ ಕಾಂಡೆ ಐನೆ ಮುಕ್ಕಲಾಂಡು ಓಲ್ಪೊಂಡು ರಡ್ಡು ಕಲ್ತೋಜಿನ ತಲ್ಪೊಂಡು ಎಂಕಲ ಗೂರಿ ಸ ಕೆಪ್ಪುಗೆ ಸ ಏತು ಮೀನು ಬುರ್ದು ಏತು ಜಂಜಿ ಬುರ್ದು ನಂಚಿನ ತುಕ್ಕ ಗೂರಿ ಸ್ವಲ್ಪ ಮೀನು ರಾಸಿಲ್ಲ esgi puise జంజిల్ దాల్ ఇట్లకిజ్జ అంటే మీన్లు ఇట్లకొల్లతే ಡೈರೆಕ್ಟ್ ಇಲ್ಲ ಗೊತ್ತ ಏತ ಮೀನು ಬರ್ತದೆ ಒಂದು ಜಂಜಿಲ್ ದಾಲ್ ಇಟ್ಲಕ್ಕ ಗೊತ್ತಾಗ್ಸಿ ಕಾಲಿನ ಚೀಂಕಟ್ಲೆ ಇಟ್ಲಕ್ಕಲ್ಲ ಮತ್ತು ವೇಸ್ಟ್ ಬರೇಸ ಮೂಲೆಗೆ ದಕ್ದು ಹೋಗ್ತದೆ పండ బేత మీన్లు గిని తింపాయికులు అంటే ಅಂಜಿ ರಡ್ಡು ತಾನೆ ಜಂಜಿಲ್ಲ ಬೊಕ್ಕ ಅಂತ ಮೀನಿಲ್ಲ ಮೀನು ಜಾಸ್ತಿ ಇಜ್ಜಿ ಮೀನೆಲ್ಲ ಜಾಸ್ತಿ ಇಜ್ಜಿ ಅದು ಒಂದು ಆತ ಉಜ್ಜತ ನೀರು ಆತದ ಅದಕ್ಕೆ ಬರ್ತೀನಿ ಕಟ್ಟದ ನೀರು ಡ್ಯಾಮ್ ಓಪನ್ ಮಾಡ್ತಿನ ನೀರು ಬೋಯ್ದು ನಂಚರ ಜಂಜಿಲ್ ಪೂರ ಪಿದಾಯಿ ಬೋಯ್ಜ ಸೈಡ್ ಇತ್ತಿನ ಪೂರ ಗಿತ್ತ ಪುದಾಯಿ ಪುಡಾಯಿ ಬಾಡ್ಗ
ತೋಲಿ ರಡ್ಡು ಚಂಜಿ ಬೇಕು ಒಂಜಿ ಮೂಜಿ ಚಿಂಕಡೆಲ್ಲ ಅಂಡ್ ಒಂದು ವಿಡಿಯೋ ಹಿಡಿತೀನಿ ನೆಕ್ಸ್ಟ್ ವಿಡಿಯೋ ಟಿಕ್ಕಿಗೆ ಅಂಟಿಲ್ ಟೈಮ್ ಟೇಕ್ ಕೇರ್ ಬೈ ಬೈ ಸಿಯಾ ಅಂಚೆ ನಿಗಲೆ ಒಂದು ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಮಾತಾಡಕ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ